ಬರಡು ವೇದಿಕೆದ ಕಾರ್ಯಕ್ರಮ ಇತ್ತೆ ಖಾಲಿ 10 ನಿಮಿಷದ ಕಾರ್ಯಕ್ರಮ ಇಮೇಕ್ ಬಲೆ ಪೂರ ಅಣ್ಣ ಜವಡೀರಿ ಇಂಚಿ ಬಲೆ ಜವಡೀರಿ ದೊಡ್ಡ ಕೈ ಬರ್ತದೆ ಇಂಚಿ ಬಲೆ ಮಾತಾ ಅತಿಥಿ ಗಣ್ಯರನ್ನ ಆಗಮನ ಆತ ಹೊರ ಬ್ಯಾಂಡ್ ಊರಿಪುಲೆ ಅಣ್ಣ ಹೊರ ಬ್ಯಾಂಡ್ ಊರಿಪುಲೆ ಇಣಿತ ಈ ಒಂಜಿ ಕೋಟಿ ಚೆನ್ನೈ ಕ್ರೀಡಾಕೂಟನ ಉದ್ದೀಪನ ಮನ್ಪೇಡ್ ದುಂಬು ನಮಕ್ ಬೈದಿನಂಚಿನ ನಮ್ಮ ಮಲ್ಲ ಬಿನ್ನೇರ್ ನಕಲು ಅವರು ಕೋಟಿ ಚೆನ್ನೈರ್ನ ಒಂಜಿ ಆ ಒಂಜಿ ಭಾವಚಿತ್ರಗ್ ಮಾತೆರ್ಲ ಪ್ರಾರ್ಥನೆ ಮಂತದು ಈ ಒಂಜಿ ವೇದಿಕೆಗೆ ಎಂಗ್ಲ ಆಹ್ವಾನ ಮಂತಂದುಲ್ಲ ಸಂಚಾಲಕರಾದ ಪುಣಂಚಿನ ಅವೆಲಕನೆ ಉಮಾಮೇಶ್ವರಿ ದೇವಸ್ಥಾನ ಕಾಪಿಕಾಡು ಮುಲ್ತ ಆಡಳಿತ ಮುಕ್ತೇಶ್ವರಲಾದ ಪುರಂಚಿನ ಶ್ರೀಯುತ ಏಜಶೇಖರ್ ಅವೆಲಕನೆ ಮಲ್ರಾಯ ಧೂಮಾವತಿ ಬಂಡಾರಮನೆ ಟ್ರಸ್ಟ್ ಕಿನ್ಯ ಬೆಳ್ರಂಗೆ ಮುಲ್ತ ಆಡಳಿತ ಮುಕ್ತೇಶ್ವರ ಬಾಬು ಶ್ರೀಶಾಸ್ತ್ರ ಕಿನ್ಯ ಅವೆಲಕನೆ ಬಾಲಕೃಷ್ಣ ಮಂದಿರ ಕುಂಪಲ ಮುಲ್ತ ಅಧ್ಯಕ್ಷರಲ ಜಿಲ್ಲಾ ಪಂಚಾಯತ್ ಮಾಜಿ ಒತ್ತೂರ್ಕಲ್ಲಾದ ಪುರಂಚಿನ ಶ್ರೀಯುತ ಸತೀಶ್ ಕುಂಪಲ ಅವೆಲಕನೆ ಎಂಕಲ ಅಧ್ಯಕ್ಷರ KT ಸುವರ್ಣ ಕಾರ್ಯಾಧ್ಯಕ್ಷರ ಸತೀಶ್ ಕರ್ಕೇರ ಅವೆಲಕನೆ ಕ್ರೀಡಾ ಕಾರ್ಯದರ್ಶಿ ಅಧಿಪುಣಂಚಿನ ರಾಜೇಶ್ ಕೆರಬೈಲ್ ಮಕ್ಕಳು ಮಾತೆಲ್ಲ ದಯಮಂತ ಮಿತ್ತ ಚಾವಡಿ ಬರಡು ಬಂದು ವಿನಂತಿ ಮಂತೊಂದು ಇನ್ನಿತ ಈ ಒಂಜಿ ಲೇಸಿನ ಶುರು ಮಂತೊಂದುಲ್ಲ ಕರಿಣ 22 ವರ್ಷದಿಂಚ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ವ್ಯಾಪ್ತಿ ಉಪುಣಂಚಿನ ಈ ಭಾಗದ ಉಪುಣಂಚಿನ 14 ಗ್ರಾಮಗ್ ಸೀಮಿತವಾದ ಮುಲ್ಪ ಉಪುಣಂಚಿನ ನಮ್ಮ ಮಾತ ಸಮಾಜ ಬಂಧುಗಳನ್ನ ಒಟ್ಟು ಸೇರ್ಪಾದ ಸಾಮಾಜಿಕ ವೈನಂಚಿನ ಶೈಕ್ಷಣಿಕ ವೈನಂಚಿನ ಕಾರ್ಯಕ್ರಮದ ಒಟ್ಟಿಗೆನೆ ಕ್ರೀಡಾ ಚಟುವಟಿಕೆಗಳ ನಮ್ಮ ಸಮಾಜದ ಪ್ರತಿಫಲನಕ್ಕೆ ಒಂದು ವೇದಿಕೆ ಕಲ್ಪಿಸುವ ಪಂಪಂಚಿನ ಮಲ್ಲ ಉದ್ದೇಶದಿ ಒಂದು ಕರಿಣ ಶುರು ಐನಂಚಿನ ವರ್ಷದಿಂಚನೆ ಕೋಟಿ ಚೆನ್ನೈ ಕ್ರೀಡಾಕೂಟನ ಆರಂಭ ಮಂತ ಈ ಒಂಜಿ 2 ವರ್ಷದಿಂಚ ಆ ಒಂಜಿ ಕ್ರೀಡಾಕೂಟನ ಕೊರೋನಾ ಕಾರಣದ ಹತ್ರ ಮನ್ಪೆರಾದಿಜ್ಜನು ಈ ವರ್ಷ ಬಾರಿ ಒಂಜಿ ಅದ್ದೂರುಡಿ 20ನೇ ವರ್ಷದ ಈ ಒಂಜಿ ಕಾರ್ಯಕ್ರಮ ಎಂಕಲ್ ಶುರು ಮಂತದಿಲ್ಲ ಮುಲ್ಪ ಬೈದಿಂಚಿನ ಮಾತ ನಮ್ಮ ಕ್ರೀಡಾ ಬಂಧುಗಳ ದಯಮಂತದ ವೇದಿಕೆದ ದುಂಬು ಬರೋಡು ಬಂದು ವಿನಂತಿ ಮಂತದಲ್ಲ ಈ ಒಂದು ಸಭಾ ಕಾರ್ಯಕ್ರಮ ಸುರಾಣಾಗ ದಯಮಂತ ಮಾತೆಲ್ಲ ವೇದಿಕೆದ ಎದುರು ಬತ್ತದ ಒಂತೋಡು ಬಂದು ವಿನಂತಿ ಮಂತದ್ದು ಇಂಥ ಈ ಒಂಜಿ ಕಾರ್ಯಕ್ರಮ ಶುರು ಮಂತದಲ್ಲ ತುರುಕಾದ ದೇವರನ ಸುಗಿಬದೊಟ್ಟಿಗೆ ಒಂಜಿ ಕಾರ್ಯಕ್ರಮ ಮನ್ಪರಲ್ಲ ಮಂದರ ತೇರಾ ಮಂದಹಾಸವತನನೆ ಭಕ್ತಿಯ ಪುಷ್ಪಗಳ ಅರ್ಪಿಸುವೆ ತವ ಪಾದಕ್ಕೆ ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಓಂಕಾರನಾದ ಲೋಲ ಏ ಗಣಪ ಓಂಕಾರ ರೂಪ ಶ್ರೀ ಗಣಪ ಓಂಕಾರನಾದ ಲೋಲ ಏ ಗಣಪ ಓಂಕಾರ ರೂಪ ಶ್ರೀ ಗಣಪ ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಅದೆಲ್ಲ ದೇವಿಜಯ ಪೂಜಾರ್ಲೆ ಅವಲಕ್ಕನೆ ನಮ್ಮ ಅಂಜಿ ನಮ್ಮ ತುಳುನಾಡದ ಸಂಪ್ರದಾಯ ಪ್ರಕಾರ ಬೈದಿಂಚಿನ ಬಿನ್ನೆರ್ ನಕ್ಲೇನ ಮೋಕಿಡು ಎದುಕು ನಂಚಿನ ನಮ್ಮೊಂಜಿ ಸಂಪ್ರದಾಯ ಈ ಸಂಪ್ರದಾಯ ಪ್ರಕಾರವಾದ ಇಣಿತ
ಈ ಸಭೆಗೆ ಬೈದಿನಂಚಿನ ಬಿನ್ನೇರ್ ನಕ್ಲೇನ ಅಂಚನೆ ಮಾತ ಕ್ರೀಡಾ ಬಂಧುಲ ನಕ್ಲೇನ ಸಮಾಜದ ಬಂಧುಲ ನಕ್ಲೇನ ಮೋಕೆಡ್ ಈ ಒಂದು ಲೇಸಿ ಗೆದ್ದುಕೊಂಡ್ರಲ್ಲಿ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗುರುಕರ ಅದುಪುನಂಚಿನ ಅವೆಲಕನೆ ರಾಜ್ಯ ಹಿಂದುಳಿದ ವರ್ಗಗಳ ಮೋರ್ಚಾದ ಹಿಂದುಳಿದ ವರ್ಗಗಳ ಆಯೋಗದ ಸದಸ್ಯರಲ್ಲ ಅದುಪುನಂಚಿನ ಶ್ರೀಯುತ KT ಸುವರ್ಣರು ನಮ್ಮನ್ನು ಮಾತಿರಲ್ಲ ಈ ಒಂದು ಸಭೆಗೆ ಎದ್ದುಕೊಂಡ್ರಲ್ಲಿ ಮಾತ ದೇವದೇವರನ್ನು ಪ್ರಾರ್ಥನೆ ಮತ್ತೊಂದು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ 20ನೇ ವರ್ಷದ ಈ ಒಂಜಿ ಕೋಟಿ ಚೆನ್ನೈ ಕ್ರೀಡಾಕೂಟದ ಇನಿ ಉದ್ಘಾಟನೆದ ಕಾರ್ಯಕ್ರಮದ ವೇದಿಕೆ ಹಿಡಿತಿನಂಚಿನ ಎನ್ನ ಆತ್ಮೀಯರು ಅಂಜನೆ ಅಖಿಲ ಭಾರತ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಅಂಜನೆ ಹಿಂದುಳಿದ ಆ ಒಂಜಿ ಸಂಘದ ಅಧ್ಯಕ್ಷರ ನಂಚಿನ ನವೀನ್ ಚಂದ್ರ ಸುವರ್ಣರುಳ್ಳರು ನಂಗೆ ಮಾತೆರೆಗಳ ಪರಿಚಿತರು ಅಂಜನೆ ನಂಗೆ ಮಾತೆರೆಗಳ ನಮ್ಮ ಪಿರವು ಉಂತದು ನಂಗೆ ಸಹಕಾರ ಕೊಂಡು ಮಂತೊಂದು ಬತ್ತನಂಚಿನ ನವೀನ್ ಚಂದ್ರ ಸುವರ್ಣರಿಗೆ ಎಂಕಲ ಈ ವೇದಿಕೆದಲ್ಲಿ ಕೊಡು ಹೃತ್ಪೂರ್ವಕ ಆರ್ಯಗೆ ಸ್ವಾಗತ ಮಾಡ್ತಂದುಳ್ಳೆ ಶ್ರೀಯುತ ನವೀನ್ ಚಂದ್ರ DC ಅವರನ್ನ ಮೇರೆಗೆ ಹರೀಶ್ ಮುಂಡೋಲಿ ದಯಮಂತ ವೇದಿಕೆ ಬತ್ತದ ಶಾಲು ಸ್ಮರಣಿಕೆ ಅವೆಲಕನೆ ಹೂಗುಚ್ಚ ಕೊಡ್ದು ಅರಣ್ಯ ಮೋಕೆಡ್ ಈ ಒಂಜಿ ಲೇಸಿಗೆ ಎದ್ದುಕೊಂಡು ಬಂದು ವಿನಂತಿ ಬಂದದಲ್ಲೇ ಶ್ರೀಯುತ ನವೀನ್ ಚಂದ್ರ DC ಅವರನ್ನ ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ದ ಗುರುಕಾರ್ಲು ಅವೆಲಕನೆ ನಮ್ಮ ಸಮಾಜದ ಒಂಜಿ ಹೆಮ್ಮೆದ ಒಂಜಿ ನಾಯಕೆಲ್ಲ ಅದುಪುನಂಚಿನ ನವೀನ್ ಚಂದ್ರ DC ಅವರನ್ನ ಮೇರೆಗೆ ಹರೀಶ್ ಮುಂಡೋಲಿ ಮೇರೆದು ಶಾಲು ಸ್ಮರಣಿಕೆ ಬಕ್ಕ ಹೂಗುಚ್ಚ ಕೊಡ್ದು ನಮ್ಮ ಈ ಕೋಟಿ ಚೆನ್ನೈ ಕ್ರೀಡಾಕೂಟಗೆ ಮೋಕೆಡ್ ಎದ್ದುಕೊಂಡಲ್ಲ ಅಂಜನೆ ಇಂಥ ಉದ್ಘಾಟನಾ ಕಾರ್ಯಕ್ರಮ ದೀಪಪತ್ತದ ಉದ್ಘಾಟನೆ ಮಲ್ಪೇರ ಬತ್ತಿನಂಚಿನ ನಗರ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಎಂಗಳ ಮಾತ ಪರಿಚಿತರು ಎಂಗಳ ಆತ್ಮೀಯರು ನೆಂಚಿನ ಮನು ರವಿಶಂಕರ ಮಿಜಾರುಳ್ಳೇರು ಆರೆಗ್ ಎಂಗಳ ಈ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ಹೃತ್ಪೂರ್ವಕ ಸ್ವಾಗತವನ್ನು ಮಲ್ತೊಂದುಳ್ಳ ಮೂಡದ ಅಧ್ಯಕ್ಷರಾದ ಪುನಂಚಿನ ಶ್ರೀಯುತ ರವಿಶಂಕರ್ ಮಿಜಾರ್ ಮೇರೆಗೆ ಈಗಲ ಕೋಶಾಧಿಕಾರಿ ಲಕ್ಷ್ಮಣ್ ಪೂಜಾರಿ ಸೋಮೇಶ್ವರ ಮೇರೆ ದಯಮಂತ್ ಮಿತ್ತ ಚಾವಡಿ ಬತ್ತದ ಶಾಲು ಸ್ಮರಣಿಕೆ ಅಂಚನೆ ಹೂತ ಗುಚ್ಚ ಕೊಡ್ದು ಈ ಒಂಜಿ ಕಾರ್ಯಕ್ರಮಗಳು ಮೂಕಡೆ ಎದ್ಕೊಂಡು ವಿನಂತಿ ಬಂದದಲ್ಲ ಶ್ರೀಯುತ ರವಿಶಂಕರ್ ಮಿಜಾರ್ ಅಂಜನೆ ವಿದ್ಯಾರತ್ನ ಕಾಲೇಜಿದ ನಿರ್ದೇಶಕರು ಮಾಜಿ ಅಧ್ಯಕ್ಷರು ಅಲೆಮಾರಿ ಅಂಜನೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷರ ನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಎಂಗ್ಲ ಮಾತ ಆತ್ಮೀಯರು ಆರೆಗೆ ಎಂಗ್ಲ ಸಂಘದ ಪರವಾದ ಸ್ವಾಗತ ಮಾಡ್ತಂದಿಲ್ಲ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗೆ ಎಂಗ್ಲ ದತ್ತು ಸಂಚಾಲಕರ ಆನಂದ್ ಕೆ ಎಸೆಗೊಲಿ ದಯಮಂತದ ಮಿತ್ತ ಚಾವಡಿ ಬತ್ತದ ಶಾಲು ಸ್ಮರಣಿಕೆ ಕೊಡ್ದು ಮೋಕೆಡ್ ಎದ್ಕೊಂಡು ವಿನಂತಿ ಬಂತಂದಲ್ಲ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅವ್ರು ಎದುರು ಕುಳಿದಿನ ನಿಖಲ್ ಒಂಚೂರು ಕೈಕ್ ಜೋರ ಏನಂಚೂರು ಒಂಚೂರು ಬೇಲ ಕೊರ್ಲಿ ನಮ್ಮ ಕೋಟಿ ಚೆನ್ನೈ ಈ ಒಂದು ಕ್ರೀಡಾಕೂಟ ಬಾರಿ ಒಂಜಿ ಗೌಜಿ ಗದ್ದಡು ಈ ಒಂದು ಕ್ರೀಡಾಕೂಟ ನಡಪರಂಡು ಅಂಜನೆ ಎಂಗ್ಲ ಈ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಎಂಗ್ಲಿಗೊಂಜಿ ಐನ ಆಜಿ ಜನ ಸಲಹೆಗಾರದ ಎಂಗ್ಲಿಗೆ ಬೆನ್ನೆಲ್ಲ ಬಾದ ಇಪ್ಪುನಂಚಿನ ಸಲಹೆಗಾರಡು ಪ್ರಥಮವಾದ ಎಂಗ್ಲ AJ ಶೇಖರ್ ಉದ್ಯಮಿ ಐನಂಚಿನ AJ ಶೇಖರ್ಗೆ ಎಂಗ್ಲ ಈ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ಸ್ವಾಗತ ಮಾಡ್ತಂದುಳ್ಳೆ ಶ್ರೀಯುತ AJ ಶೇಖರ್ ಮೇರೆಗೆ ಕೃಷ್ಣಪ್ಪ ಕಿನ್ಯ ದಯವಂತದ ಮಿತ್ತ ಚಾವಡಿಗೆ ಬತ್ತದ ಶಾಲು ಬಕ್ಕ ಸ್ಮರಣೆ ಕೊಡ್ದು ಮೋಕೆಡ್ ಎದ್ಕೊಂಡು ಬಂದ ವಿನಂತಿ ಬಂತಂದಲ್ಲ ಶ್ರೀಯುತ AJ ಶೇಖರ್ ಅಂಚನೆ ಬೊಕ್ಕೊಂಜಿ ಸಲಹೆಗಾರ ರಚನ ಬಾಬು ಕಿನ್ಯ ಶಾಸ್ತವ ಮೇರ್ಲ ಎಂಗಳೊಟ್ಟಿಗೆ ಸದಾ ಎಂಗ್ಲಿ ಬೆಣ್ಣೆಲ್ಲ ಬದುವಂಥದ್ದು ಸಾಕಾರ ಮಾಡ್ತಂದು ಬದುಪನಾರು ಆರೆಗಳ ವೇದಿಕೆಯ ಪರವಾದ ಸ್ವಾಗತ ಮಾಡ್ತದೆ ಶ್ರೀಯುತ ಬಾಬು ಶ್ರೀಶಾಸ್ತ್ರ ಕಿನ್ಯ ಮೇರೆಗೆ ರಾಜೀವ್ ಮಾಸ್ಟರ್ ದಯಮಂತ ಮಿತ್ತ ಚಾವಡಿ ಬತ್ತದ ಶಾಲು ಬಕ್ಕ ಸ್ಮರಣೆ ಕೊಡ್ದು ಮೋಕೆಡ್ ಎದ್ಕೊಂಡು ಒಂದು ವಿನಂತಿ ಬಂತದಲ್ಲ ಅಂಜನೆ ಬೊಕ್ಕೊಂಜಿ ಎಂಗ್ಲ ಸಲಹೆಗಾರ ರಚನ ಸತೀಶ್ ಕುಂಪಲ ಮೇರ್ಲ ಎಂಗ್ಲೆ ಮಾತಿರೆಗಳ ಎಂಗ್ಲಿಗೆ ಸಲಹೆ ಸಹಕಾರ ಕೊರೊಂದು ಬತ್ತನಾರು ಆರೆಗಳ ಎಂಗ್ಲ ವೇದಿಕೆಯ ಪರವಾದ ಸ್ವಾಗತ ಮಾಡ್ತಂದಿಲ್ಲ ಶ್ರೀಯುತ ಸತೀಶ್ ಕುಂಪಾಲ ಮೇರೆಗೆ ಜಗದೀಶ್ ಕೆರಬೇಲ್ ದಯಮಂತ ಮಿತ್ತ ಚಾವಡಿ ಬತ್ತದ ಶಾಲು ಬಕ್ಕ ಸ್ಮರಣೆ ಕೊಡ್ದು ಮೋಕೆಡ್ ಎದ್ಕೊಂಡು ವಿನಂತಿ ಬಂತದಲ್ಲ ಅಂಜನೆ ಎಂಗ್ಲ ಎನ್ನೊಟ್ಟಿಗೆ ಪ್ರತಿ ಒಂಜಿಗಳ ಸಹಕಾರ ಬೆಣ್ಣಗೆ ಸಹಕಾರ ಕೊರದು ಈ ಕ್ರೀಡೋತ್ಸವವನ್ನು ಯಶಸ್ಸು ಮಲ್ಪಿನಂಚಿನ ಸತೀಶ್ ಕರ್ಕೆರ ಕಾರ್ಯಾಧ್ಯಕ್ಷರ ಸತೀಶ್ ಕರ್ಕರಿಗೆ ಸ್ವಾಗತ ಮಾಡ್ತಂದುಳ್ಳೆ ಕಾರ್ಯಾಧ್ಯಕ್ಷರ ಸತೀಶ್ ಕರ್ಕೆರ ಮೇರೆಗೆ ಸಂಪತ್ ಕುಕ್ಯಾನ್ ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಶಾಲು ಬಕ್ಕ ಸ್ಮರಣೆ ಕೊಡ್ದು ಸ್ವಾಗತ ಮಾಡ್ಕೊಂಡು ವಿನಂತಿ ಬಂತದಲ್ಲ ಅಂಜನೆ ಈ ಕ್ರೀಡಾದ ಕಾರ್ಯದರ್ಶಿ ಅಂಚಿನ
ರಾಜೇಶ್ ಕೆರಬೈಲ್ ಮೇರೆಗಳ ಸ್ವಾಗತ ಮಂತೊಂದುಲ್ಲೆ. ರಾಜೇಶ್ ಕೆರಬೇಲ್ ಮೇರೆಗೆ ಮೋಹನ್ ಸಾಲಿನ್ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಬಕ್ಕ ಸ್ಮರಣೆ ಕೊಡ್ದು ಮೋಕೆ ಎದ್ಕೊಂಡು ಒಂದು ವಿನಂತಿ ಬಂತಂದಲ್ಲ. ಅಂಜನೇಗ್ಲ ಮಾತ ಪದ್ಧತಿಗೆ ಹರೀಶ್ ಮುಂಡೋಲಿ ಆನಂದ ಅಸೈಕೊಲ್ಲಿ ಜೀವನ್ ಕುಮಾರ್ ತೊಕೋಟೆ ಲಕ್ಷ್ಮಣ್ ಬಗಂಬಿಲ ಗೋಪಿನಾಥ್ ಬಗಂಬಿಲ ಹರೀಶ್ ಸಂಬಳ ಮಗರು ರಾಜೇಶ್ ಕೆರಬೈಲಿ ಭಗವಂತ್ ದಾಸ್ ಅಂಜನೆ ಮಾತ ಎಗ್ಲ ಪದಾಧಿಕಾರಿಗಳು ಅಗಲ ಮಾತೆಲ್ಲ ಸ್ವಾಗತ ಮಂತಂದು ಮಾತಾ ಸದಸ್ಯರ ಸ್ವಾಗತ ಮಂತಂದು ಮೌಲಿತ್ತನ ಮಾತ ಕ್ರೀಡಾ ಎಗ್ಲ ಅಭಿಮಾನಿಗಳಿಗೆ ಮಾತ ಸ್ವಾಗತ ಮಂತಂದು ಅಂಜನೆ ಮಾಧ್ಯಮದಗ್ಲಿಗಿಲ್ಲ ಎಗ್ಲ ಮಾಧ್ಯಮ ಮಿತ್ರರು ಅಗ್ಲಿಲ್ಲ ಪೂರ ಸ್ವಾಗತ ಮಂತಂದು ಅಂಚನೆ ಮಾತ ಬುಡ್ದು ಪೋಯಿನ ಮಾತ ಏರ್ಲ ಬಾಕಿ ಇತ್ತನ ಮಾತ್ರೆಲ್ಲ ಸ್ವಾಗತ ಮಂತಂದು ಇಂಥ ಕಾರ್ಯಕ್ರಮ ಬಾರಿ ಯಶಸ್ವಿ ಮಂತದ್ದು ಬಯ್ಯ ಮುಟ್ಟ ನಿಖಲು ಮೂಲ ಉಂತದು ಬುಲ್ಪುದ ಚಾ ತಿಂಡಿ ಬಯ್ಯಾಗ ಒಣಸದ ವ್ಯವಸ್ಥೆ ಬಯ್ಯಾಗ ಚಾದ ಪೂರ್ವ ವ್ಯವಸ್ಥೆಯನ್ನು ಮಲ್ತದಂಡೆ ಅಂಚ ನಿಖಲು ಓಳ್ಳ ಮಧ್ಯಡು ಪೋವಂದೆ ಬಯ್ಯ ಮುಟ್ಟ ಮಾತಾ ಕಾರ್ಯಕ್ರಮವನ್ನು ಭಾಗವಹಿಸದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಡೋದು ನಿಕಡ ಪ್ರಾರ್ಥನೆ ಮತ್ತೊಂದಲ್ಲೇ ಈ ಒಂದು ಕಾರ್ಯಕ್ರಮ ಬೈದರ ಅಕ್ಲೆಗ್ಲ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ಮೋಕೆಡೆಯನ್ನು ಎದ್ಕೊಂಡೊಂದಿಲ್ಲ ಇತ್ತೆ ಈ ಒಂಜಿ ಸಭಾಲೇಸನ ದೀಪ ಅರಳಾದ ಉದೀಪನ ಮನ್ಪಡು ಬಂದು ನಮ್ಮ ಮೂಡದ ಗೌರವಾನ್ವಿತ ಅಧ್ಯಕ್ಷರಂಚಿನ ರವಿಶಂಕರ್ ಮಿಜಾರ್ ಅವಲಕ್ಕನ ವೇದಿಕೆ ಡುಪ್ಪುನಂಚಿನ ಮಾತ ಗಣ್ಯ ನಕಲು ಅಧ್ಯಕ್ಷತೆ ವಹಿಸಿನಂಚಿನ ನವೀನ್ ಚಂದ್ರ ಡಿಸ್ವಾನಿಯರ್ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅವಲಕ್ಕನ ಎಂಕಲ ಪೂರ ವೇದಿಕೆ ಡುಪ್ಪುನಂಚಿನ ಸಲಹೆಗಾರರ ಮಾತೆಲ್ಲ ಸೇರಿದು ದೀಪ ಅರಳಾದ ಈ ಒಂಜಿ ಲೇಸನ ಮೋಕೆಡೆ ಎತ್ಕೊಂಡೊಂದು ವಿನಂತಿ. ದೀಪ ಅರ್ಲಾಣ ಮುಖಾಂತರ ಇಣಿತ 20ನೇ ವರ್ಷದ ಕೋಟಿ ಚೆನ್ನೈ ಕ್ರೀಡಾಕೂಟದ ಬರೀ ಪೊರ್ಲುಡು ಉದೀಪನ ಮಂತಿರಂಚಿನ ಎಂಗಳ ಮಂಗಳೂರು ನಗರಾಭಿವೃದ್ಧಿಯ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಪುರಂಚಿನ ಮೂಡಾದ ಅಧ್ಯಕ್ಷರ ರವಿಶಂಕರ್ ಮಿಜಾರ್ ಮೇರೆಗೆ ಸ್ವಲ್ಪ ಸಂದೇಹ ಮಂತದಲ್ಲಿ ಅವಲೇಖನ ಎಂಕಲ ಅಧ್ಯಕ್ಷರ ಎಂಚಿನ KT ಸುವರ್ಣರಿಗಳ ಈ ಒಂಜಿ ಲೇಸಿಗೆ ಮೋಕೆಡೆ ಎದ್ಕೊಂಡು ನನಗೆ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮನ್ಪಡು ಬಂದು ಎಂಕಲ ಹರೀಶ್ ಅಂಬ್ಲ ಮಗರು ದಯಮಂತ ವೇದಿಕೆ ಬರ್ತದೆ ಸ್ಮರಣಿಕೆ ಕೊಡ್ದು ಸ್ವಾಗತ ಮಂತಂದು ಅಂತಂದಲ್ಲ ಗುಟ್ಟದ ಬೈದಿಂಚಿನಕ್ಲೆ ಮಾತಿರಲ್ಲ ಉದ್ದೇಶದ ಎರಡು ಶುಭ ನುಡಿನ ಕೊರಡು ಬಂದು ವಿನಂತಿ ಅಂತಂದಲ್ಲ ಇನಿ ಒಂಜಿ ಗ್ರಾಮೀಣ ಬಾಗಡ್ ಬ್ರಹ್ಮಶ್ರೀ ಬಿಲ್ಲವಿ ವೇದಿಕೆ ಮಸ್ತ್ ಕೆಲಸ ಕಾರ್ಯలను ಮಂಗಳೂರು ಕ್ಷೇತ್ರಡ್ ಇನಿ ನಡಪೊಂದು ಬೈದುಂಡು ಅವು ಶೈಕ್ಷಣಿಕ ಒಪ್ಪು ಸಾಮಾಜಿಕ ಒಪ್ಪು ಅವು ಆರೋಗ್ಯ ಒಪ್ಪು ಇಂಚಿನ ಮಾತ ನಮ್ರದ ಚಟುವಟಿಕೆಯನ್ನು ಇನಿ ಮಲ್ತದೆ ಇನಿ ನಮ್ಮ ಬದುಕಡು ಭಾರಿ ಒತ್ತಡದ ಜೀವನನ ಇನಿ ನಿರ್ವಹಣೆ ಮಲ್ಪನಂಚಿನ ಕಾಲಘಟ್ಟದ ನಮ್ಮ ಮಾತಿರಲಿಲ್ಲ ಪ್ರತಿಯೊರಿಯಗ್ಲ ಆಯನನೇ ಒತ್ತಡದ ಜೀವನ ಶೈಲಿ ಪುನಗ ಕ್ರೀಡೆ ಪಂಪಿನ ಒಂದು ವಿಷಯ ಅವಾಯಗೊಂಜಿ ಆತ ನೆಮ್ಮದಿನ ಕೊರ್ಪುಂಡು ಇನ್ನು ನಮ್ಮ ತಿಂಪಿನ ಆಹಾರ ಉಪ್ಪೆರೆಯವು ನಮ್ಮ ಸೇವನೆ ಮಲ್ಪನ ಗಾಡಿ ಉಪ್ಪೆರೆಯವು ಓಲ ಒಂಜಿ ಎಡ್ಡೆ ನಮ್ಮನೆಡೆ ಪೋಂದಿಜ್ಜಿ
ಇನ್ನು ಆಧುನಿಕ ಜೀವನ ಶೈಲಿಯಡಿ ನಮ್ಮ ಮಾತೆರಲು ಒಪ್ಪುನಾಗ ಮಾನಸಿಕವಾದ ಮಸ್ತ್ ನಮನೆದ ಒತ್ತಡಲು ನಂಗೆ ಬರ್ಪಿನ ಸ್ವಾಭಾವಿಕ ಅಂಚನೆ ತುಂಡ ಬಾರಿ ಎಲ್ಲೇ ಪ್ರಾಯಡಿ ನೀ ನಂಗೆ ಬ್ಲಡ್ ಪ್ರೆಷರ್ ದಂಚಿನ ಅತ್ತಂಡ ಶುಗರ್ ಕಂಪ್ಲೇಂಟ್ ಇಂಚಿನ ಮಾತ ಸರ್ವಸಾಧಾರಣ ವಿಷಯಲು ಪ್ರತಿಯೊರಿನ ಬದುಕಡ್ಲ ಎಂಟ್ರಿ ಕೊರೊಂದುಂಡು ಅಪಗಾಂಡ ಈ ಒತ್ತಡದ ಜೀವನನ ಒಂಜಿ ಚೂರು ನಮ್ಮ ಬರಿಟಿದ್ದಿ ಓಡುಂದಾಂಡ ಐಕ್ ಕ್ರೀಡೆಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ಇನ್ನೇ ಎಲ್ಲೇ ಜೋಕುಲು ಮೂಲು ಬತ್ತುಪ್ಪೆರೆಯಾವು ಅಂಚೆನೆ ಲತ್ತು ಜವಣೆರು ಉಪ್ಪೆರೆಯಾವು ಅಂಚೆನೆ ಒಂಜಿ ಮಧ್ಯಮ ವಯಸ್ಸದ ಜನಕುಲ್ಲ ಮೂಲು ಉಪ್ಪೆರೆಯಾವು ಪ್ರತಿಯೊರಿಯಾಗ್ಲ ಕ್ರೀಡೆ ಪಂಪಿನ ವಿಷಯ ತನ್ನ ದೈಹಿಕ ಸಾಮರ್ಥ್ಯನ ಎಡ್ಡೆ ಮಲ್ಪುನ ಮುಖಾಂತರ ಒಂಜಾತ್ ಹೆಲ್ತ್ದ ಪಾಯಿಂಟ್ದ ಮಿತ್ತ ತಮ್ಮ ಪಾತೆರಂಡ ಆಯನ ಒತ್ತಡದ ಜೀವನದ ಒಂಚೂರು ಆಗ ಅವೇನು ನಿರ್ಗಮ ಮಲ್ಪೆರ ಹಾಪುಂಡು ಅಯ್ಯನ ಬುಡ್ದು ಪೋಯರ್ಲ ಹಾಪುಂಡು ಅಂಚಿಪ್ಪುನಾಗ ಏರು ಇನಿ ಸ್ಪೋರ್ಟ್ಸ್ ಫೀಲ್ಡ್ ಇನಿ ಆಟೋಟಡ್ ಇನ್ನೆಟ್ಟು ಮಾತ ಭಾಗವಹಿಸುವೇನ ఆయన ಜೀವನ ಬಾರಿ పొరులుపుండు అంచెన ఆయన దైహిక క్షమతల ఎడ్డెప్పుండు ఇని స్ట్రెస్ పనిపేరు స్ట్రెస్ పంಡ ಮಾನಸಿಕ ಒತ್ತಡಲು ಈ ಒತ್ತಡದ ದಾತ್ರ ದಾನೆ ಬಂಡ ಜನಕ್ಲೆಗೆ ನಾನಾ ನಮೂನೆದ ರೋಗಲು ಬರ್ಪಿನಂಚಿನ ಸಂದರ್ಭಲು ಬರ್ಪುಂಡು ಐಕ್ ಬಾಡದ ಕ್ರೀಡೆ ಬನ್ಪಿನ ಒಂಜಿ ವಸ್ತು ನಮ್ಮ ಮಾನಸಿಕದ ಮತಿ ಪ್ರತಿ ಒಂಜಿ ಅಸ್ವಸ್ಥತೆನ ದೂರ ಮಲ್ಪುನಂಚಿನ ಒಂಜಿ ಮರದುಪ್ಪುನ ಅಂಡ ಅವು ಕ್ರೀಡೆಗೆ ಮಾತ್ರ ಅಂಚಿನ ಒಂಜಿ ಕ್ರೀಡೋತ್ಸವನ ಇನಿ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಮಲ್ತದಂಡು ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಅವು ಕ್ರಿಕೆಟ್ ಉಪ್ಪೆರೆಯವು ವಾಲಿಬಾಲ್ ಉಪ್ಪೆರೆಯವು ಅಂಚೆನೆ ಮಹಿಳೆಯರಿಗೆ ಅಕಲ್ನೇ ಒಂಜಿ ಆಟೋಟ ಉಪ್ಪೆರೆಯವು ನೆಟ್ಟು ಮಾತ ಭಾಗವಹಿಸುವ ಮುಖಾಂತರ ಒಂಜಿ ಈ ಭಾಗದ ಇತ್ತೆ ನನಗೆ ಏನೇಕಲೆ ಸಾಧಾರಣ ಇರುವ ಟೀಮ್ ಇನ್ನು ಕ್ರಿಕೆಟ್ಗೆ ಬರೋದುಂಡು ಅಂಚೆನೆ ಇನ್ನು ಕಾಂಡಿಡ್ದ ಬಯ್ಯ ಮುಟ್ಟ ಮಾತರ್ಲ ಅಕಲ್ನ ಒತ್ತಡದ ಜೀವನನ ಬುಡ್ದು ಮಾತರ್ಲ ಒಟ್ಟಾದ ಆ ದಾಲ ಒಂಜಿ ಮನಸ್ತಾಪ ಇಜ್ಜಂದೆ ಒಂಜಿ ಗೊಬ್ಬನ್ನು ನಮ್ಮ ಕಲ್ಪಿಸುವ ಮುಖಾಂತರ ಇನ್ನಿತ ಒಂಜಿ ಜೀವನಡೆ ಒಂಜಿ ಎಡ್ಡೆ ಸಾಧಿನ ನಮ್ಮ ಈ ವೇದಿಕೆ ಇನಿ ಕಲ್ಪಿಸಾದ ಅಂಚ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪುರ್ಲು ನಡಪಡು ಅಂಚನೆ ಈ ಮುಲ್ಪ ಬೈಗಿನ ಪಾರ್ಟಿಸಿಪೆಂಟ್ಸ್ ಐಟ್ ಒಂಜಿ ಟೀಮ್ ಗೆಂದರೆಯಾವು 2 ಟೀಮ್ ಗೆಂದರೆಯಾವು ಮಾತರೆಲ್ಲ ಗೆಂದರೆ ಸಾಧ್ಯಜಿ ಆಂಡ ಪಾರ್ಟಿಸಿಪೇಷನ್ ನಮ್ಮ ಭಾಗವಹಿಸುವ ಭಾರಿ ಮುಖ್ಯ ಬಂದು ಪಣ್ಣೊಂದು ಮಾತರೆಗ್ಲ ಇಂದಿಟ್ಟು ಭಾಗವಹಿಸಿದಿನಕ್ಲೆಗೆ ಎಡ್ಡಾವಡ್ ಅಕುಲು ಬಾರಿ ಲವಲವಿಕೆಡ್ ಈಗ ಕಾರ್ಯಕ್ರಮನ ಪೊರ್ಲು ಬಲ್ತು ಕೊರಡು ಅಂಚೆನೆ ಇನಿ ಮಸ್ತ್ ವಾಲಂಟಿಯರ್ ನಕುಲ್ಲ ಈ ಒಂದು ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳೇರು ಅಕುಲ್ಲ ಕಾಂಡಿಡ್ದು ಬಯ್ಯ ಮುಟ್ಟ ನಿಕ್ಲೆ ಮಾತರ್ನ ಒಟ್ಟಿಗೆ ಅಕುಲು ಸಹಕಾರ ಮಲ್ತೊಂದುಲ್ಲೇರು ಅಕ್ಲೆಗಳ ಯಾನ ಅಭಿನಂದನೆ ಮಲ್ತೊಂದು ಇನ್ನಿತ ಕ್ರೀಡಾಕೂಟ ಭಾರಿ ಪೊರ್ಲುಡು ನಡಪಡು ಬಂದು ಆಶಿಸೊಂದು ಎನ್ನ ಪಾತ್ರನ ಮುಗಿಪುವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಪೈದಿಂಚಿನ ಮಾತ ಕ್ರೀಡಾಳ್ನಕ್ಲಿಗೆ ಬಾರಿ ಪೊರ್ಲುಡು ಶುಭ ಸಂದೇಶನ ಬಕಂಜಿ ಪೊರ್ಲುದ ಪ್ರೋತ್ಸಾಹದ ಪಾತ್ರ ನೆಂಚಿನ ಶ್ರೀದ ರವಿಶಂಕರ್ ಮಿಜಾರ್ ಬೆರೆಗೆ ಸೊಲ್ಮೆ ಸಂದಾಯ ಮಂತೊಂದು ಇನ್ನಿತ ಈ ಕಾರ್ಯಕ್ರಮ ಇತ್ತನೆ ಸಮಯ ವಿಳಂಬ ಆಗ್ತದೆ ಹೆಚ್ಚಿಗೆ ನಮ್ಮ ಪಾತೆರಜಿ ನಮ್ಮಂಜಿ ಮಲ್ಲ ಭಿನ್ನರದ ಬೈದ ನೆಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಮ್ಮನ್ನು ಉದ್ದೇಶಿಸಿದ ಪಾತೆರ ಶುಭ ನುಡಿಕೊರಡು ಬಂದು ವಿನಂತಿ ನಂಚಿನ ಮಾತ ದೇವದೇವನ ಮನಸ್ಸು ಸ್ಮರಣೆ ಮಂತೊಂದು ನನ್ನ ಮಾತ ಗುರಿಯಕ್ಲೆ ಒಂದನೇ ಮಂತೊಂದು ಪುನಃ ಪೂಜ್ಯ ನಾರಾಯಣ ಗುರುಕುಲಿನ ಮನಸ್ಸುಡೆ ಸ್ಮರಣೆ ಮಂತೊಂದು ಸತ್ಯ ಧರ್ಮಗ ಬೊಡದು ಈ ತುಳುನಾಡು ಸತ್ಯ ಧರ್ಮನ ನೆಲೆವಂತ ನಂಚಿನಂಚ ಕಾರಣಿಕದ ಅಮರ ಬಳ್ಳಿಲು ಕೋಟಿ ಚೆನ್ನಯ್ಯರನ್ನ ಮನಸ್ಸುಡೆ ಸ್ಮರಣೆ ಮಂತೊಂದು ಇನಿ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ರಿಜಿಸ್ಟರ್ಡ್ ಉಲ್ಲಾಲ 20ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟನ ಆಯೋಜನೆ ಮಂತದ್ದು ಇನ್ನು ನಿಕ್ಲಿಗೆ ಮಾತಿರೆಗ್ಲ ಒಂಜಿ ಎಡ್ಡೆ ಅವಕಾಶನ ಈ ಒಂಜಿ ಸಂಘಟನೆ ಮಂತು ಕೊರ್ತುನು ಐಕು ಬಡದು ಸಂಘಟನೆ ದಕ್ಲಿಗೆ ಅಭಿನಂದನೆ ಸಲ್ಲಿಸೋ ಒಂದು ಇನಿ ನಮ್ಮ KT ಸುವರ್ಣರ್ನ ನೇತೃತ್ವಡು ಈ ಭಾಗಡ್ ಬ್ರಹ್ಮಶ್ರೀ ಬಿಲ್ಲವ ಯುವ ವೇದಿಕೆ ಅಂದಿತ್ತದು ಇತ್ತೆ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಉಳ್ಳಾಲ ಬಾರಿ ಬೇತೆ ರೀತಿ ಇಡೀ ಸಮಾಜದ ಒಂಜಿ ಒಗ್ಗಟ್ಟಿಗೆ ಇಡೀ ಸಮಾಜನೇ ಏರು ಆರ್ಥಿಕವಾದ ಪಿರವುಳ್ಳಿರ ಅತಂದನ ಅವು ಶೈಕ್ಷಣಿಕವಾದ ಆರೋಗ್ಯವಾದ ಸಾಮಾಜಿಕವಾದ ಮಾತಾ ರೀತಿಲ್ಲ ಈ ಸಮಾಜಕ್ಕೆ ಸಹಾಯನ ಮಲ್ಪುನ ತುರಗ ನಿಜವಾದ ಬಹಳ ಖುಷಿ ಆಪುಡು ದಯದ ಬನಗೆ ಎಡ್ಡೆ ಮನಸ್ಸದ ಸಮಾನ ಮನಸ್ಕೇರು ಸೇರೊಂದು ಈ ಒಂಜಿ ವೇದಿಕೆಯನ್ನು ಮತ್ತೊಂದು ಈ ಭಾಗಡ್ ಮಲ್ಲ ಒಂಜಿ ಪುದರಿತ್ತಿನಂಚಿನ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ನೇತೃತ್ವಡು ನಡಪುನಂಚಿನ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ಶುಭ ಕೋರೊಂದು ನನಾತ್ ಇನಿ ಕಾಂಡಿಡ್ದು ಬಯ್ಯ ಮುಟ್ಟ ಈ ಒಂಜಿ ಕ್ರೀಡಾಕೂಟ ನಡಪೇನುಂಡು ನಿಕ್ಲು ಮಾತಿರ್ಲ ಐಟ್ ಬಾರಿ ಒಂಜಿ ಎಡ್ಡೆ ರೀತಿ ನಡತೊಂದು ಒವೇ ರೀತಿದ ವಿಘ್ನ ಇಜ್ಜಂದ ಲೆಕ್ಕ ದೇವೇರು ನಡಪವಡು ಈ ಒಂಜಿ ಕಾರ್ಯಕ್ರಮ ಪಣೊಂದು ಈ ಒಂಜಿ ಸಂದರ್ಭಡ್ ಬ್ರಹ್ಮಶ್ರೀ
ಬಿಳ್ಳವ ಯುವ ವೇದಿಕೆದ ಈ ಕ್ರೀಡಾಕೂಟ ಯಾಪಲ ರವಿ ನಮ್ಮ ಮೂಡದ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ರವಿಶಂಕರ್ ಮೆಜಾರ್ ಪಲ್ನಕನೆ ಕ್ರೀಡೆ ಪನ್ಪಿನವು ನಮ್ಮ ಮಾನಸಿಕವಾದ ದೈಹಿಕವಾದ ನಂಗೆ ಒಂಜಿ ರೀತಿದ ಬಲ ಕೊರ್ಪುನಂಚಿನ ಒಂಜಿ ಕ್ಷೇತ್ರ ಈ ಕ್ಷೇತ್ರಡ್ ಏರ್ ಅವತ್ತಂದೆ ಇನಿ ಬೇತೆ ಬೇತೆ ನಮ್ಮ ಕಲ್ತದ ವಿದ್ಯಾಭ್ಯಾಸ ಮಂತನಲ ಎಡ್ಡೆ ಒಂಜಿ ಸ್ಥಾನಕ್ಕೆ ಹೋದು ನಂಗೆ ಒಂಜಿ ಕೆಲಸ ನಾಡಿನ ಸಂದರ್ಭಡ್ಲ ನೆತ್ತ ಕ್ರೀಡಾ ಕ್ಷೇತ್ರ ಮಂತ್ರಿನ ಸಾಧನೆದ ಸರ್ಟಿಫಿಕೇಟ್ಲ ಬಾರಿ ಎಡ್ಡೆ ಒಂಜಿ ಪ್ರಯೋಜನ ಕೊರ್ಪುಡು ಆ ನಿಟ್ಟಿಡ್ ಮಾತ ವಿಚಾರಡ್ಲ ಕ್ರೀಡೆ ಇನಿ ಬಾರಿ ಎಡ್ಡೆ ನಂಗೆ ಒಂಜಿ ಎಡ್ಡೆ ಕ್ಷೇತ್ರ ಈ ಕ್ಷೇತ್ರ ನಿಕ್ಲು ಮಾತೆರ್ಲ ಎಡ್ಡೆ ರೀತಿಡ್ ಆ ಇನ್ ಎಂಚಿನ ಸ್ಪರ್ಧೆ ಉಂಡ ಐಟ್ ಮಾತೆರ್ಲ ಭಾಗವಹಿಸುದು ಇನಿ ಗೆಲ್ಪುನ ಮುಖ್ಯ ಐನ್ ಭಾಗವಹಿಸುನ ಮುಖ್ಯ ಭಾಗವಹಿಸಿದಂಡ ಕುಡರ ಹೊರ ಗೆಲ್ತಿನ ಕುಡರ ಸೋತುನವ ಕುಡರ ಗೆಲ್ಪರ್ ಗೆಲುವೆ ಸೋಲೆ ಗೆಲುವಿನ ಸೋಪಾನ ಅಂಚ ಸೋತದು ಗೆಲ್ಪೊಡಿಗೆ ಸೀದಾ ಗೆಲ್ಪರೆ ಬರಲಿ ಸೋತದು ನಮ್ಮ ಗೆಲ್ತಂದಾಂಡ ಆ ಗೆಲ್ಪಟ್ಟಿಗೆದ ಎಂಚಿನ ಮಹತ್ವ ಉಂಡಾಯ್ತು ನಂಗೆ ಗೊತ್ತಾಪುಂಡು ಒಟ್ಟಾದ ಭಾರಿ ಶೋಕದ ಒಂಜಿ ವ್ಯವಸ್ಥೆ ಮಂತದ್ದು ಈ ಒಂಜಿ ಕ್ರೀಡಾಂಗಣ ಸಜ್ಜುಗೊಳಿಸಿದ ನಂಚಿನ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ರಿಜಿಸ್ಟರ್ಡ್ ಉಳ್ಳಾಲ ನೆತ್ತ ಎಂಗ್ಲ ಅಧ್ಯಕ್ಷರು ಎನ್ನ ಮಾತು ಕೆಲಸಗಳ ಮಾರ್ಗದರ್ಶಕ ಕೊರ್ಪುನಂಚಿನ KT ಸುವರ್ಣರಿ ನಮ್ಮ ಅಖಿಲ ಭಾರತ ಬಿಲ್ಲವ ವೇದಿಕೆದ ಗೌರವಾನ್ವಿತ ಅಧ್ಯಕ್ಷರಾಗಿ ನಂಚಿನ ಆತ್ಮೀಯರಾಯ ನಂಚಿನ ನವೀನ್ ಚಂದ್ರ ಡಿ ಸುವರ್ಣರಿ ವೇದಿಕೆ ನಮ್ಮ AJ ಶೇಖರ್ ಆತ್ಮೀಯರುಳ್ಳೇರಿ ಎನ್ನ ಮಾತಾ ಕ್ಷೇತ್ರಡ್ಲ ಎಂದು ಮಾತಾ ರೀತಿಯ ಒಟ್ಟಿಗೆ ಉಪನಾಕುಲು ನಮ್ಮ ಬಾಲಕೃಷ್ಣ ಮಂದಿರ ಕುಂಪಲದ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರ ಗೌರವವನ್ನು ಸತೀಶ್ ಕುಂಪಾಲ ನಮ್ಮೊಟ್ಟಿಗೊಳ್ಳೇರಿ ಎಂಗ್ಲ ಆತ್ಮೀಯರಾಯ ನಂಚಿನ ಶಿಲ್ಪಿ ಆಡುವೆರ್ದ ಮಾಲಕರಾಯ ಸತೀಶ್ ಕರ್ಕೇರ ಉಳ್ಳೇರಿ ವೇದಿಕೆ ಬಾಬನ್ನೇ ನಮ್ಮ ಕಿನ್ಯದ ಆ ಒಂದು ಬಾಗಡು ಮಾತ ರೀತಿದ ಅವು ದೈವ ದೇವೇರ್ನಾದಿಪ್ಪು ಸಂಘ ಇನ್ನಿತರ ಯಕ್ಷಗಾನ ಕೇಂದ್ರ ಮಾತ ಕ್ಷೇತ್ರಗಳ ಎಡ್ಡೆ ಕೆಲಸ ಬಂದು ಇಂಗುಲ್ಲ ನಿರಂತರವಾದ ಒಟ್ಟಿಗೆ ಕೆಲಸ ಒಟ್ಟಿಗೆ ಒಂದು ಅಲೆಳೆ ಸೇವೆ ಅವಕಾಶ ತಿಕ್ಕೊಂದು ಎಂಗ್ಲ ಆತ್ಮೀಯರ ಜೀವನ ತಕ್ಕೊಟ್ಟು ಮಸ್ತ್ ಜನ ಮಾತೆಲ್ಲ ನಮ್ಮ ಆತ್ಮೀಯ ಬಂಧುಲು ಮಾತನಿಗಳು ಸೇರಿದ್ದಾರೆ ನಿಕ್ಲು ಮಾತೆಲ್ಲ ಸೇರಿದು ಒಂದು ಕಾರ್ಯಕ್ರಮ ಯಶಸ್ವಿ ಮನ್ಪುಳೆಯನ್ನು ಪಣೊಂದು ಈ ಸಂದರ್ಭದ ಪಿರರ ಈ ಕ್ರೀಡಾಕೂಟಕ್ಕೆ ಶುಭಾಶಯ ಕೋರೊಂದು ಎರಡು ಪಾತ್ರ ಉಂಟು ಸುಲ್ಮೇಲೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗೆ ಅವೆಲಕ್ಕೆ ನೆಂಕಲ್ನ ಈ ಒಂಜಿ ಕೋಟಿ ಚೆನ್ನೈ ಕ್ರೀಡಾಕೂಟದ ಕೊಡಂಜಿ ಮಲ್ಲಬಿನ್ನರಾದ ಬೈದಂಚಿನ ಶ್ರೀಮತಿ ದಿವ್ಯ ನವೀನ್ ದಯವಂತದ ಅರ್ಲ ವೇದಿಕೆ ಬತ್ತದ ಆಸನ ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಬಂದಲ್ಲ ಶ್ರೀಮತಿ ದಿವ್ಯ ನವೀನ್ ಬಂದಲೆ ಮುಡಿಪುಡ ಇನ್ನೊಂಜಿ ವಿಶೇಷವನೆಂಚಿನಂಜಿ ನಿಕ್ಲೆಗೆ ಸೂಚನೆ ಮುಡಿಪುಡು ಮುರಣಿ ಒಂಜಿ ನಡತಿನಂಚಿನಂಜಿ ರಸ್ತೆ ಅಪಘಾತಡು ನಮ್ಮ ಸಮಾಜದ ಕಾರ್ತಿಕ್ ಪಂಪಂಚಿನ ಹುಡುಗಿ ಒಂಜಿ ఆయన ಪ್ರಾಣ ಬಲಿಯಾತದೆ ఆయన ಒಂಜಿ ಕುಟುಂಬ ಬಾರಿ ಬಡ ಕುಟುಂಬದ ಪುಣಂಚಿನ ಆ ಒಂಜಿ ಸಂದರ್ಭಡ್ ನಮ್ಮ ಬಾಳೆಪುಣಿತ ಬ್ರಹ್ಮಶ್ರೀ ಬಿಲ್ಲವ ವಲಯದಕ್ಕಲು ಒಂಜಿ ಇಕ್ಲೆಗೆ ಒಂಜಿ ಸಹಾಯ ಮನ್ಪುಣಂಚಿನ ಒಂಜಿ ದೃಷ್ಟಿಡ್ ಒಂಜಿ ಸಹಾಯ ನಿಧಿನ ಮನ್ಪೆರ ಬಿದಾಡ್ದರು ಐಕೆ ನಿಕ್ಲ ಮಾತೆರಲ ಒಂಜಿ ಮುಲ್ಪ ಪುಣಂಚಿನ ಮಾತೆರಲ ಸಹಕಾರ ಕೊರಡು ಅಕ್ಕಲು ಒಂಜಿ ಸಹಾಯ ನಿಧಿದ ಒಂಜಿ ಬಾಕ್ಸ್ ಕನಪೆರ ಅಪ್ಪಗ ನಿಕ್ಲ ದಯಮಂತ ನಿಕ್ಲೆಗಳನ್ನ ಕೈಡಾಪುಣಂಚಿನ ಸಹಕಾರ ನಕ್ಲೆ ಕೊರಡು ಬಂದು ವಿನಂತಿ ಬಂತಂದಲೆ ಅವೆಲಕ್ಕೆ ನಿಂತ ಲೇಸಿಗೆ ಮಲ್ಲಬಿನ್ನದ ಬೈದಿಂಚಿನ ಶ್ರೀಮತಿ ದಿವ್ಯ ನವೀನ್ ಮೇರೆಗೆ ರಾಕೇಶ್ ಬೈಪಾಸ್ ದಯಮಂತದ ವೇದಿಕೆ ಬದ್ದು ಶಾಲು ಬಕ್ಕ ಸ್ಮರಣಿಕೆ ಕೊಡ್ದು ಮೋಕಡೆ ಎದುಕೊಂಡಂದಿಲ್ಲ ಮೇವು ಮೋಕಡೆ ಎದುಕೊಂಡು ವಿನಂತಿ ಬಂದಲ್ಲ ಅವಲಕ್ಕನೆ ಈ ಒಂಜಿ ಶಾಲೆದ ಪ್ರಿನ್ಸಿಪಲ್ ಅನಿಪಿನ ಶ್ರೀಮತಿ ನಯನ ಸುವರ್ಣ ಆರ್ಲ ದಯಮಂತದ ವೇದಿಕೆ ಬರಡು ಅರೆಗಲ ಈ ಒಂಜಿ ಸಭೆಗೆ ಮೋಕಡೆ ಎದುಕೊಂಡಂದಿಲ್ಲ ಅರೆಂಡು ಅರೆಗೆ ಎಂಕ್ಲ ಜತೆ ಕ್ರೀಡಾಗಾರ ದರ್ಶನ ಭಗವಂತ ದಾಸ್ ದೇವಂತ ವೇದಿಕೆ ಬರ್ತದೆ ಶಾಲ್ ಬಕ್ಕ ಸ್ಮರಣಿಕೆ ಕೊಡ್ದು ಮೋಕಡೆ ಎದುಕೊಂಡು ವಿನಂತಿ ಬಂದಲ್ಲ ಇತ್ತೆ ಈ ಸಭಿತ ಅಕೇರಿದ ಸುತ್ತು ಪೋಂದಿಲ್ಲ ಇಣಿತ ಈ ಒಂಜಿ ಲೇಸ್ದ ಅಧ್ಯಕ್ಷತೆ ವಹಿಸಿನ ಶ್ರೀಯುತ ನವೀನ್ ಚಂದ್ರ ಡಿ ಸುವರ್ಣ ಬೇರೆ ಅಧ್ಯಕ್ಷ ನುಡಿಕೊರಡನ್ನು ವಿನಂತಿ ಬಂತಂದ್ರು ಬಾರಿ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಈ ಒಂಜಿ ಕ್ರೀಡಾಕೂಟ ಯಾನು ಇಂದು ದಾಯ ಪಂಪ ಅರ್ಥಪೂರ್ಣ ಪಂಪೆ ಬಂದಾಗ ಹಿಂಗುಲ್ಪುರ ಇಲಿಯೊಪ್ಪುನಾಗ ಸುಮಾರು 45 ವರ್ಷದ ದುಂಬು ಜೋಗ್ ಬೈಯಾಗ ಶಾಲೆ ಬಡಿ ಕೂಡ್ಲೆ ಅಥವಾ ರಜೆ ದಿನಟ್ಟು ದುಂಡ ಜೋಗುಲು ಪೂರ ಕೈತಲಿತ್ತಿನ ಖಾಲಿ ಗ್ರೌಂಡು ಗೊಬ್ಬುನ ಮತು ಒಂದಿತ್ತ ಆಂಡ ಇತ್ತೆ ದಾದಾತಂಡು ನಗ್ಗೆ ನಗರಡು ಉಲೈ ಖಾಲಿ ಗ್ರೌಂಡ್ ಲೈಜ್ಜಿ
ಗೊಬ್ಬುನ ಜೋಕುಲ್ಲ ಇಜ್ಜಿರ್ ಬೇತೆ ಬೇತೆ ಕಾರಣಗಳು ನಗರ ಅಭಿವೃದ್ಧಿ ಆ ಒಂದು ಪೋನಾಗ ಈ ಖಾಲಿ ಗ್ರೌಂಡ್ ಪೂರ ಬಿಲ್ಡಿಂಗ್ಲು ಪೂರ ಬತ್ತದು ಖಾಲಿ ಗ್ರೌಂಡ್ಲು ಒಲ್ಪಲ ತುಯೇರೆ ದಿಕ್ಕೊಜಿ ಒಂಜಾಂಡ ರಡ್ನೆ ದಾದಾತನ ಪನ್ನಾಗ ಇನ್ನಿತ ಜೋಕುಲು ಶಾಲೆ ಪೋದು ಇಲ್ಲಡೆ ಬತ್ತಿ ಕೂಡಲೇ ಕಂಪ್ಯೂಟರ್ಡ್ ಮೊಬೈಲ್ ನೆತ್ತೆ ಬಿಸಿ ಉಪ್ಪುನಟ ಹತ್ರ ಕ್ರೀಡೆಗೆ ಹಾಕ್ಲಿಕ್ಕೆ ಕ್ರೀಡೆ ಗೊಬ್ಬರ ಓಂಜಿ ಗೊಬ್ಬರ ಮೇಲೆ ಹಾಕ್ಲಿಕ್ಕೆ ಅವಕಾಶನೇ ದಿಕ್ಕುಜಿ ಸಮಯದ ಅವಕಾಶ ಉಪ್ಪುಜಿ ಬೆತ್ತ ಪರಿಣಾಮ ದಾದಾಪುಡು ಬಂದು ನಮ್ಮ ತೂಂಡ ಬಹುಶಃ ದುಂಬು ಜನಕುಲು ಬೇತೆ ಬೇತೆ ಸಾಂಕ್ರಾಮಿಕ ರೋಗಗಳು ಅವಾಗ ಸಫರ್ ಆಗೊಂದಿತ್ತೇರು ಆಂಡ ಇತ್ತಂಚತ್ ಸಾಂಕ್ರಾಮಿಕ ರೋಗಗಳು ಜನಕುಲು ನರಳುನ ಅಥವಾ ಕುಲು ಸೈಪಿನ ಭಾರಿ ಕಮ್ಮಿ ಆಗ್ತದೆ ಆಂಡ ಹೃದಯ ಸಂಬಂಧಿ ರೋಗಲಿಡ್ ಜನಕುಲು ಇತ್ತೆ ನಮ್ಮ ಬಂಗ ಬರ್ಪಿನ ತೂವೊಂದುಲ್ಲ ಅವು ಭಾರಿ ಒಂಜಿ ತೊಂದರೆದ ವಿಚಾರ ನಮ್ಮ ತುಯ್ಲಕನೆ ಇತ್ತೆ ನಮ್ಮ ಉದ್ಘಾಟಕರು ಪನ್ಲಕನೆ ಈ ಸಕ್ಕರೆ ಕಾಯಿಲೆ ಹೃದಯ ಸಂಬಂಧ ಕಾಯಿಲೆ ಇದು ಪೂರ ಉಪ್ಪುನಿಟ ಹತ್ರ ಇದೇನು ನಮ್ಮ ನಿಯಂತ್ರಣ ಮನ್ಪೊಳ್ಳಾಂಡ ಇಂಚಿನ ಕ್ರೀಡಾಕೂಟ ಭಾರಿ ಅಗತ್ಯ ಇತ್ತದ ಜವನೇರಿಗೆ ಯುವ ಜನಾಂಗಗೂ ಒಂಜಿ ರೀತಿದ ನಮ್ಮ ಪ್ರೇರಣೆ ಕೊರದು ಇಂಚಿನ ಕ್ರೀಡೆಡಕಲು ಪಾಲ್ಗೊಳ್ಳೋಡು ಅಕಲ್ನ ದೈಹಿಕ ಬೊಕ ಮಾನಸಿಕ ಆರೋಗ್ಯ ಕಾಪಾಡೋಣ ಇಂಚಿನ ಕ್ರೀಡೆ ಭಾರಿ ಅಗತ್ಯ ಪನ್ಪಿನ ನಮ್ಮ ಮನದಟ್ಟು ಮನ್ಪನ ಅವಶ್ಯಕತೆ ಉಂಟು ಅವತ್ತಂದೆ ಈ ಕ್ರೀಡೆ ನಮ್ಮ ಪಾಲ್ಗೊಂಡ ಕ್ರೀಡಾ ಮನೋಭಾವಲ ನಮ್ಮ ಜಾಸ್ತಿ ಆಗ ಕ್ರೀಡಾ ಮನೋಭಾವಲ ಜೀವನಡು ಭಾರಿ ಅಗತ್ಯ ನಮ್ಮ ಒಂಜಿ ಕ್ರೀಡೆ ಗೊಬ್ಬನಾಗ ಐಟ್ ನಮಗೆ ಎಂದಡು ಸೋಪಾಡು ಅವು ಮುಖ್ಯ ಅತ್ತು ಆಂಡ ಕ್ರೀಡೆ ಪಾಲ್ಗೊಳ್ಳ ಕ್ರೀಡಾ ನೆಟ್ಟು ಪಾಲ್ಗೊಳ್ಳನ ಭಾರಿ ಅಗತ್ಯ ನಮ್ಮ ಕ್ರೀಡೆಗೆ ಗೆಂದಂಡ ಮಿತ್ತು ಪೋವಂದೆ ಸೋತುಂಡ ತಿರ್ತು ಪೋವಂದೆ ನಮ್ಮ ಛಲ ಬೊಡ್ದು ನಮ್ಮ ಪ್ರಯತ್ನ ಬಂತನಾಂಡ ನಮ್ಮ ಜೀವನ ಖಂಡಿತ ನಮ್ಮ ಸಾಧನೆ ಮನ್ಪೆರೆ ಆಪುಣ್ಣು ಬಂದ್ ಪನೊಂದು ಬಹುಶಃ ನಿಖಲು ಪೂರ ಇತ್ತೆ ಕಾತೊಂದುಲ್ಲರ ಗೊಬ್ಬರ ಪ್ರಾರಂಭ ಮನ್ಪೆರೆ ಅಂಚದೆ ಆನಿ ಹೆಚ್ಚ ಪಾತೆರೆ ಪೋಪುಜಿ ಈ ಸಂದರ್ಭಡು ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಖಾಲಿ ಒಂಜಿ ಕೋಟಿ ಚೆನ್ನಯ ಕ್ರೀಡಾಕೂಟ ಮಾತ್ರ ಅತ್ತು ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಮಂತೊಂದು ಸಮಾಜ ಸೇವೆ ಮಂತೊಂದುಲ್ಲೇರು ಬಹುಶಃ ಮಿತ್ರರೇನ ಶೀತ KT ಸುವರ್ಣೇರು ಓಲು ಉಲ್ಲೇರ ಅವಳು ದಾದಾಂಡಲ ಚಟುವಟಿಕೆ ಆ ಒಂದು ಖಂಡಿತ ಅವಳ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆಡ ಆರ ಅಧ್ಯಕ್ಷರಾದ ಆಯ್ತಾ ನಿರಂತರವಾದ ಕಾರ್ಯ ಚಟುವಟಿಕೆಲು ಆ ಒಂದು ಎಪ್ಪುಂಡು ಏತೇ ಕಾರ್ಯಕ್ರಮಕ್ಕೂ ಯಾನ್ಲ ಪಾಲ್ಗೊಳ್ಳೊಂದಿಲ್ಲ ಭಾರಿ ಒಂಜಿ ಸಂತೋಷದ ವಿಚಾರ ಈ ಸಂದರ್ಭಡು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರಾದ ಪುನಃ ಶ್ರೀತ KT ಸುವರ್ಣರಿಗೆ ಅವೇ ರೀತಿ ಪದಾಧಿಕಾರಿ ನಕ್ಲಿಗೆ ಪೂರ ಸದಸ್ಯರ ನಕ್ಲಿಗೆ ಹಾರ್ದಿಕವಾದ ಅಭಿನಂದಿಸೋಡು ಅಕ್ಲಿಗೆ ದೇವರು ಕುಡಾತಿ ಹೆಚ್ಚ ಶಕ್ತಿ ಕೊರಡು ಅಕ್ಲ ಮುಖೇನ ಕುಡಾತಿ ಹೆಚ್ಚ ಸಮಾಜ ಸೇವೆ ಆವಡು ಪಂದು ಹಾರೈಸೊಂದು ಈ ಒಂಜಿ ಕ್ರೀಡಾಕೂಟ ಯಶಸ್ವಿಯಾದ ನಡಪಡು ಅವೇ ರೀತಿ ಪೂರ ಕ್ರೀಡಾಳ್ನಕ್ಲಿಗ್ಲ ಶುಭ ಹಾರೈಸೊಂದು ಏನ ರಡ್ಡು ಪಾತ್ರ ಉಂತಾವೆ. ಜೈ ಹಿಂದ್. ಸೊಲ್ಮೇಲೆ ನವೀಚಂದ್ರ ಡಿ ಸುವರ್ಣ ಮೇರೆಗೆ ಅವಲಕನೆ ಎಂಕಲ ಈ ಒಂಜಿ ಕೋಟಿ ಚೆನ್ನಯ ಕ್ರೀಡಾಕೂಟಗೆ ಮಲ್ಲ ಬಿನ್ನೆರಾದ ಎಂಕಲ ಉಳ್ಳಾಲ ವಲಯದ ಬಂಟರ ಸಂಘದ ಮಾಜಿ ಗುರುಕರ್ಲ ಅಲ್ಲ ಅವಲಕನೆ ಆತ್ಮೀಯಲ ಅದುಪುನಂಚಿನ ಶ್ರೀತ ಚಂದ್ರಾಸ್ ಅಡ್ಯಂತಯ ಅಯ್ಯಪ್ಪ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅದುಪುನಂಚಿನ ಅರೆಗೆ ಸತೀಶ್ ಕರ್ಕೆರ ಶಾಲ್ಬಕ್ಕ ಸ್ಮರಣೆ ಕೊಟ್ಟು ಸ್ವಾಗತ ಮನ್ಪಡೋದು ವಿನಂತಿ ಬಂದದಲ್ಲ ಅವಲಕನೆ ಉಳ್ಳಾಲ ಮೆಸ್ಕಾಂದ ಕಿರಿಯ ಅಭಿಯಂತರ ಪುನಂಚಿನ ನಿತೀಶ್ ಹೊಸಗದ್ದೆ ಬೆರ್ಲ ಇನ್ನಿತ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ಮಲ್ಲ ಪಿನ್ನರಾದ ಬೈದರೆ ಅರೆಗಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪರವಾದ ಮೋಕೆಡೆ ಎದ್ದುಕೊಂಡಿಲ್ಲ ಅರೆಗಲ ಸತೀಶ್ ಕರಿಕೆರ ಅದೇ ಮತ್ತು ಶಾಲ್ ಬಕ್ಕ ಸ್ಮರಣೆ ಕೊಟ್ಟು ಮೋಕೆಡೆ ಎದ್ದುಕೊಂಡು ಅವಲಕನೆ ಎಗಲ ಬಂಟರ ಸಂಘ ಉಳ್ಳಲ ವಲಯದ ಪ್ರಮುಖರಾದ ಪುನಂಚಿನ ಅವಲಕನೆ ಭಾರತೀಯ ಜನತಾ ಪಾರ್ಟಿದ ನಾಯಕರಾದ ಪುನಂಚಿನ ಆನಂದ್ ಶೆಟ್ಟಿ ಪಟ್ನಗರ ಅರೆಗ್ಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪರವಾದ ಮೋಕೆಡೆ ಎದ್ದುಕೊಂಡಿಲ್ಲ ಅರೆಗ್ಲ ಸತೀಶ್ ಕರ್ಕೆರ ಶಾಲ್ ಬಕ್ಕ ಸ್ಮರಣೆ ಕೊಟ್ಟು ಮೋಕೆಡು ಎದುಕೊಂಡು ಬಂದು ವಿನಂತಿ ಬಂತೊಂದು ಅವಲಕನೆ ಇತ್ತೆ ಒಂಜಿ ಪ್ರಕಟಣೆ ಮಂಡಲಕನೆ ಕಾರ್ತಿಕ್ ಪನ್ಪಂಚಿನ ಒಂಜಿ ಹುಡುಗೆ ಕರಿಣ ಮುಡಿಪುಡು ನಡತಿನಂಚಿನ ರಸ್ತೆ ಅಪಘಾತದ ಒಂಜಿ ಮೃತಪಡಿದ್ದೇನೆ ಅಕ್ಲ ಕುಟುಂಬಕ್ಕೆ ಸಹಾಯ ಮನ್ಪಂಚಿನ ಉದ್ದೇಶದ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಒಂಜಿ ಅಧ್ಯಕ್ಷರನ ಮಾರ್ಗದರ್ಶನದೊಟ್ಟಿಗೆ ಬಾಳೆಪುಣಿ ವಲಯ ಬಿಲ್ಲವ ಬ್ರಹ್ಮಶ್ರೀ ಬಿಲ್ಲವ ಅದಕ್ಕೆ ಐಕೊಂಜಿ ಸಹಾಯ ನಿಧಿನ ಮಂತಿರು ಐತ ಸುರುಕಾದ ಐತ ಒಂಜಿ ಮುಲ್ಪ ವೇದಿಕೆ ಬರ್ತದೆ ವೇದಿಕೆ ಪುನಂಚಿನ ಅತಿಥಿ ಗಣ್ಯರ ಮುಖಾಂತರವಾದ ಅವೇನ ಸುರುವಂತದಲ್ಲ ಇತ್ತ ದೇಮಂತದ ಬಾಳೆಪುಣಿದ ಪ್ರಮುಖ ನಕಲ ವೇದಿಕೆ ಬರೋಡು ಅವಲಕ್ಕನೆ ಲೇಸನ ಈ ಸಭಾ ಲೇಸನ ಮುಗಿತೊಂದಿಲ್ಲ ಎಂಗಳ ಹರೀಶ್ ಮುಂಡಲಿ ಒತ್ತುಗೊರಕರ ಅದೇ ದೇಮಂತದ ಬರ್ತದೆ
ಸೊಲ್ಮೆ ಸಂದಾಯ ಮಂತದ ಕೊರಡು ಅವಿಲಕನೆ ಕ್ರೀಡಾಂಗಣ ಉದ್ಘಾಟನೆ ಎರಡು. ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರರಾದ ಶ್ರೀಯುತ ಕೆ.ಪಿ. ಸುರೇಶ್ ನಿತ್ತಚಾವಡಿ ಬರಡು ಬಂದು ವಿನಂತಿ ಬಂದಿಲ್ಲ. ಕೆ.ಪಿ. ಸುರೇಶ್ ಮೇರೆಗಳ ಸತೀಶ್ ಕರ್ಕರ್ ದಯಮಂತದ ಶಾಲ್ಬಕ ಸ್ಮರಣೆ ಕೊಡದು ಮೋಕೆಡ್ ಎದುಕೊಂಡು ಬಂದು ವಿನಂತಿ ಬಂತದಲ್ಲ ಇತ್ತೆ ಹರೀಶ್ ಮುಂಡಲಿ ಸೊಲ್ಮೆ. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಉಳ್ಳಾಲದೆತ್ತ ಒದಿ ನಡಪನಂಚಿನ ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಕಾಣದ ಉದೀಪನಾಗ್ಲೇಸಿದ ಕಡೆ ಹಂತ ಬರುವುದಿಲ್ಲ. ಈತ ಈ ಸಭೆಗೆ ಬಂದಿದ್ದ ಸಭೆತ ಗುರಿಕಾರ ವಹಿಸಿನ ಅಖಿಲ ಭಾರತ ಬಿಲ್ಲರ್ ಯೂನಿಯನ್ದ ಅಧ್ಯಕ್ಷರನ್ನ ಶ್ರೀತ ನವೀನ್ ಚಂದ್ರ ಡಿ ಸುವರ್ಣ ಮೇರೆಗೆ ಉಡಲ್ದಿಂದ ಸೊಲ್ಮೇಲ್ ಸಂದಾಯಿತ ಬಂತದಿಲ್ಲ. ಅಂಚನೆ ದೀಪನು ಉದೀಪನ ಮಂದಿರಂಚನ ಶ್ರೀ ರವಿಶಂಕರ್ ಮಿಜರ್ ಅಧ್ಯಕ್ಷರು ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮಂಗಳೂರು ಬೇರೆಗಿಲ್ಲ ಉಡಾಲ್ದಿಂಜಿ ಸೊಲ್ಮೇಲ್ ಸಂದಾಯಿತ ಬಂದದಿಲ್ಲ. ಅಂಚನೆ ಬಂದಲೆ ಟೈಮು ಮಿತಿ ಮೀರಿದ್ದಾದ್ರ ಮಾತಾಗಿಲ್ಲ ಒಂಜೇ ಪಾತೆರಡು ಈ ಒಂದು ಸಭೆಯಲ್ಲಿಸಿದ ವೇದಿಕೆ ಮಾತ ಗಣ್ಯ ಭಿನ್ನರಿಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ಉಡಾಲ್ದಿಂದ ಸೊಲ್ಮೇಲ ಸಂದಾಯಿತ ಮಲ್ತೊಂದು ಸಭೆಯಲ್ಲಿ ಇತ್ತ ಇದಕ್ಕೆ ಅಕೇರಿ ಮಾಡ್ತದಿಲ್ಲ. ಕಾರ್ಯಕ್ರಮನು ಬಲೂನು ಬುಡ್ಪನ ಮುಖಾಂತರ ಈ ಒಂದು ಕಾರ್ಯಕ್ರಮ ಉದ್ದೀಪನ ಕೊರಡು ಬಂದು ಮಾತ ಭಿನ್ನೆರಡ ವಿನಂತಿ ಬಂದದಿಲ್ಲ. ವಾಲಂಟಿಯರ್ ಸ್ವಲ್ಪ ಚೇರ್ ಪೂರ ಕೊಡುವರ ಮಾತಾಡಲ್ಲ ಮಾತ ಬೈಕ್ ಚೇರ್ ಪೂರ ತಪ್ಪಲವರ ಜವಣಿ ಕೇರಳ ವಾಲಂಟಿಯರ್ ಸಾರ್ ಬಲ್ಲೆವರ ಮಾತ ಚೇರ್ ತಪ್ಪಲೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ 20 ವರ್ಷದ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಇತ್ತ ಕ್ರೀಡಾಂಗಣ ಉದೀಪನದೊಟ್ಟಿಗೆ ಸುರಾರುಂಟು. ಕ್ರೀಡಾಂಗಣ ಉದೀಪನ ಮಾಡ್ತಾರೆ ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಅಧ್ಯಕ್ಷ ಪಂಚಿನ ನವೀನ್ ಚಂದ್ರ ಬಿ ಸುವರ್ಣ ಬೇರೆ ತಾರೆ ಆತ್ಮ ಮೂಲಕವಾಗಿ ಕ್ರೀಡಾಕೂಟ ಉದ್ಘಾಟನೆ ಬರಲಿದೆ. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ 20 ವರ್ಷದ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಈ ಒಂದು ಕ್ರೀಡಾಂಗಣ ಉದೀಪನ ವಿದ್ಯೆ ಕಾರ್ಯಯಾತ್ರೆ ಮುಖಾಂತರ ವಿದ್ಯುಕ್ತವಾದ ಉದ್ಘಾಟನೆ ಆಯರುಂಡು. ಇವಕ್ಕ ಕ್ರೀಡಾಕೂಟ ಶುರು ಆಯರುಂಡು. ಮಾಗಣದ ದೇವರನೆಂಚಿನ ಸೋಮನಾಥನ ಅವಲಕ್ಕನೆ ನಮ್ಮ ಊರ್ಧ ಕಾರಣಿಕ ದೇವರನೆಂಚಿನ ಬರಗಜ್ಜನ ಅವಲಕ್ಕನೆ ಮಾತ ದೇವದೇವರನ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಕೋಟಿ ಚೆನ್ನೈ ಅಂಚನೆ ನಮ್ಮ ಬರ್ತಿನ ಮಾತ ದೇವದೇವರನ್ನ ಮತ್ತೊಂದು ಈತ ದಾರಿ ಬನ್ನೋಡು ನಮ್ಮ ಕ್ರೀಡಾಕೂಟ ಉದ್ಘಾಟನೆ ಆಕಾಶದೆತ್ತರವಾದ ನಮ್ಮ ಬಿಲ್ಲವರನ್ನ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಬಾರಿ ಬರೋಡು ಉದೀಪನ ಆಗ್ತದೆ. ವೈದ್ಯನ ಉದೀಪನ ಮಂದಿರ ಮಾದರಿಗಳ ಹೋಗ್ತದೆ ಸೊಲ್ಮೆ ಸಂದಾಯ ಮಂದಿರದಲ್ಲಿ ನನ್ನ ತುಂಬಿಗೂ ಇತ್ತೆ ಕ್ರೀಡಾಕೂಟ ಇತ್ತೆ ಜೋಕ್ಲೆಗೆ ಜಿಲ್ಲಾ ಸಮಾಜ ತಲಪಾಡಿ ಸೋಮೇಶ್ವರ ಜಿಲ್ಲಾ ಸಮಾಜ ಶ್ರೀ ಬಿಲ್ಲ ವೇದಿಕೆ ಅಂತ 20 ವರ್ಷದ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಇತ್ತ ಅದು ಬರಲು ಉದೀಪನ ಆಗ್ತದೆ. ಮಿತ್ತಗೆ ವೈಯಕ್ತಿಕ ಕ್ರೀಡೆದ ತುಣುಕಾದ ಶುರುವಾಯಿರುಂಡು. ಜೋಕ್ಲೇಡ್ ಬತ್ತಿನ ಮಲ್ಲಕ್ಲೆ ಬುಟ್ಟಲ ಬೇತೆ ರೀತಿಯ ಕ್ರೀಡೆಲು ಈ ಒಂದು ಕ್ರೀಡಾಂಗಣ ನಡಪರಂಡು. ಐದನೇ ಸದ ಸ್ಕೋರ್ ಇದೆ
10 ರನ್ ದ್ವಿತೀಯ ಓವರ್ ಚಾಲ್ತಿ ವಿಕೆಟ್ ನಷ್ಟಕ್ಕೆ ಕ್ರೀಡಾಕೂಟ ಇದಕ್ಕಾಂಡೆ ವಿದ್ಯುಕ್ತವಾದ ಆರಂಭ ಆಂಡ್ ಬೇತೆ ಬೇತೆ ಕಡೆಕ್ಟ್ ಇದೊಂಜಿ ಕ್ರೀಡಾಕೂಟ ನಡೆದುಂಡು ಇದೊಂಜಿ ಸಂದರ್ಭಡು ಬಂದಲೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರು ಅಂಚನೆ ಬಿಲ್ಲವ ಸಮಾಜದ ಮಲ್ಲ ನಾಯಕರು ನಮ್ಮ ಮಾತೆಲ್ಲ ಪ್ರೀತಿ ಪಾತ್ರರನ್ನ ಶ್ರೀ ಜಯಾನಂದ ಅಂಚನ್ ಮೇರೆ ಎಂಗಣ ಈ ಒಂದು ಸಂದರ್ಭಡು ಈ ಒಂದು ವೇದಿಕೆ ಬಂದಿದ್ದಾರೆ ಅರಿನೇ ಎಂಗ್ಲು ಆತ್ಮೀಯವಾದ ಸ್ವಾಗತ ಮಲ್ತದಲ್ಲ ಅಂಚನೆ ಬ್ರಹ್ಮಶ್ರೀ ಬಿಲ್ಲವ ಸಮಾಜ ಗ್ರಾಮಚವಾಡಿ ಮಾಜಿ ಅಧ್ಯಕ್ಷರ ಶ್ರೀಯುತ ರವೀಂದ್ರ ಮಂಗರ ಮೇರೆಂಗ್ಲ ಸಂದರ್ಭಡು ಆತ್ಮೀಯ ಎಂಕ್ ಖುಷಿಯ ಒಂದು ದಾದಂಡು ಬಂಡ ನಮ್ಮ ಈ ಬಿಲ್ಲವ ಸಮುದಾಯದ ಜನಕಲು ಕ್ರೀಡಾಕೂಟಡು ಬಾರಿ ಒಂಜಿ ಮಿತ್ತರ್ಮೆ ವಹಿಸೋದನ್ನ ಒಂಜಿ ಸಮುದಾಯ ಉಂಡು ಬನಿಯರ ಎಂಕ್ ಖುಷಿಯ ಒಂದುಂಡು ಯಾಲ್ಲ ಒಂಜಿ ಪವರ್ ಲಿಫ್ಟರ್ ಬಾಡಿ ಬಿಲ್ಡರ್ ಕುಸ್ತಿಪಟು ಅದು ನ್ಯಾಷನಲ್ ಲೆವೆಲ್ ಪೋತಿನ ಒಂದು ಜಯಾನಂದ ಅಂಚನ್ ಇನಿ ಕ್ರೀಡೆ ಕೂಟಡು ಯಾನ್ ಹೆಚ್ಚಿನ ಮುತರ್ಜಿ ವಹಿಸೋದು ನೆಟ್ಟು ಪೇಪರ್ ಪೂರ ಪಟ ಬರುವಂತರು ಅವೇ ಖುಷಿಟ್ಟು ಎಂಕ್ ಭಾರತೀಯ ಜನತಾ ಪಕ್ಷಡು ಎಂಕ್ ಸೀಟ್ಲ ಕೊಡ್ತೇವೆ ದಯಪಂಡ ಅಂಚನೆ ನಮ್ಮ ಪರಿಸರದಕ್ಕಲ್ಲ ಈ ಒಂಜಿ ಕ್ರೀಡಾಕೂಟನು ಮುಂದುವರಿಸೋದು ನೆಟ್ಟು ಖಾಲಿ ಕ್ರಿಕೆಟ್ ಹತ್ತಂದ್ರೆ ದೇಹದಾಢ್ಯ ಸ್ಪರ್ಧೆ ಆದಪ್ಪು ಪವರ್ ಲಿಫ್ಟಿಂಗ್ ಆದಪ್ಪು ಅಂಚನೆ ಕುಸ್ತಿ ಆದಪ್ಪು ನೆಟ್ಟು ಮಂಗಳೂರು ಮಹಾನಗರ ಪಾಲಿಕೆದ ವತಿ ಹಿಡಿದು ಎಂಕುಲು ಮಂಗಳೂರು ಮಹಾನಗರ ಪಾಲಿಕೆದ ಒಳಪಟ್ಟಿನ ಈ ಜನಕ್ಲಿಗೆ ಎಂಕುಲು 25,000 3 ಲಕ್ಷ ರೂಪಾಯಿ ಮುಟ್ಟ ಅನುದಾನ ಬರ್ಪ ಅವು ನಗರ ಪಾಲಿಕೆದ ಸೀಮಿತ ಇತ್ತಿನಕ್ಲೆ ಅಂಚನೆ ನಿಕ್ಲೆಗೆ ಈ ನೆಟ್ಟು ನಮ್ಮ ಜಿಲ್ಲಾ ಪಂಚಾಯತ್ ಆದಪ್ಪು ಅದು ಗ್ರಾಮ ಪಂಚಾಯತ್ ಆದಪ್ಪು ಅದು ನನಜಿ ಈ ಇನ್ನೇನು ದುಂಬುದ ದಿನ ಅಧ್ಯಕ್ಷರನ್ನಾಗ್ಲೇನೆ ಪತೊಂದು ನಮ್ಮ ಈ ಪರಿಸರದ ಈ ಒಂಜಿ ಜಿಲ್ಲಾ ಮಟ್ಟ ಆದಪ್ಪು ಗ್ರಾಮ ಮಟ್ಟಡಾಪಿನ ಸ್ಪರ್ಧೆಗ ಆದಪ್ಪು ಪ್ರತಿ ಒಂಜಿ ಸ್ಪರ್ಧೆಗಳ ನಮ್ಮ ಮಕ್ಳಿಗೆ ದುಡ್ಡು ತಿಕ್ಕೊಡು ಪನವ ತಿಕ್ಕೊಡು ಪನ್ಪಿನ ಈ ವೇದಿಕೆಡಿ ಅನ್ ದುಂಬುದಿದ್ದು ಪನೊಂದಿಲ್ಲ ಅಂಚನೆ ನಮ್ಮ ಈ ಬಿಲ್ಲವ ಸಮುದಾಯದಕ್ಕಲು ಖಾಲಿ ವೈಯಕ್ತಿಕವಾದ ಈ ಎಲ್ಲೆಲ್ಲ ಕ್ರೀಡೆಗತ್ತು ಮಲ್ಲ ಕ್ರೀಡೆಗಳ ಆಸಕ್ತಿ ವಹಿಸೊಂದು ಇನಿ ದೇಶ ವಿದೇಶಗಳ ಪುದರ್ಕನಾಡು ಪಂಪಿನ ಒಂದು ಉದ್ದೇಶದ ಇದು ಏನ ನೀನು ಗೌರವ ಮಾಡ್ತೀನಿ ಉಲ್ತ ಅಧ್ಯಕ್ಷರುಗಳ ಅಂಚನೆ ಸರ್ವ ಸದಸ್ಯರುಗಳ ಮಾತೆರೆಗಳ ಅಭಿನಂದನೆ ಬ್ರಹ್ಮಶ್ರೀ ಬೆಲ್ಲರಿಂಗೆ ಹಬ್ಬ ಉಂಡು ಬೊಕ್ಕ ಒಂಜು ಅವರ ಅಮೇಸ್ಮೆಂಟ್ ಓಡಾಪುಡು ದಯಮಾಡ್ತದೆ ಆಯ್ನಾತು ಬೇಗ ಮಾಡ್ಕೊಂಡು ದಯಮಾಡ್ತದೆ ಯುವಶಕ್ತಿ ಕ್ರೀಡೆಗೆ ನಾಯಕರಿಗೆ ಬ್ಯಾಟಿಂಗ್ ಅನ್ನು ಹೇಮಂತದಲ್ಲಿ ಮಾತಾ ಕ್ರೀಡಾಂಗಣದಲ್ಲಿ ಈ ಪಂದ್ಯ ಕೇವಲ ಗಟ್ಟಿವರ್ಗದ ಜೀವಿತರಾಗಿರ್ಬೋದು ಫಸ್ಟ್ ಸೆಕೆಂಡ್ ಮೊದಲು
ಬರ್ಬೇಡ ವಿನಯ್ ನಕಲಿ ಇದೆ ಬಲೆ ಓಯ್ ಜೋಕುಲ ವಿನಯ್ ನಕಲಿ ಇದೆ ಬಲೆ ಬಲಿಯ ಬಲೆ ಬಲಿಯ ಬಲೆಯ ಬಲಿಯ ಬಲೆಯ ಬಲಿಯ ಅವೆ ಬಂದಿದೆ ಅವೆ ಬಿಟ್ಟಿದೆ ಕೆಪ್ಪುದ 57th ಜೋಕುಲ್ ಬಲಮ್ಮ ಬಲೆ